ಹಾಯ್ ಇನಿಯನ್ ಮಲ್ಪುನ ರೆಸಿಪಿ ಬಟಾಟೆದ ಗಸಿದ ರೆಸಿಪಿ ಅವು ನಿಕಲೆನ್ನ ದಿಪ್ಪರು ಬಟಾಟೆ ಗಸಿ ಇಂಕಲೆಗ್ಲ ಮಲ್ಪರೆ ಬರ್ಪು ಜಾಪಂದ್ ಅಂಡ ಉಂದು ಯಾನೊಂಚೂರು ಬೇತೆನೆ ಟೈಪ್ ಮಲ್ದೆ ಎನ್ನ ಚಾನಲ್ ನಿಕಲು ಫಸ್ಟ್ ಟೈಮ್ ತೂಂದಿರ್ಲೆರಂದ ಸಬ್ಸ್ಕ್ರೈಬ್ ಮಲ್ಚಡ ಸಬ್ಸ್ಕ್ರೈಬ್ ಮಲ್ಪಲೆ ಅಂಚನೆ ಲೈಕ್ ಮಲ್ಪಲೆ ಕಮೆಂಟ್ ಮಲ್ಪಲೆ ಬೊಕ ಶೇರ್ಲ ಮಲ್ಪಲೆ ಇತ್ತೆ ಬಟಾಟೆದ ಗಸಿದ ರೆಸಿಪಿ ಎಂಚ ಮಲ್ಪುನ ಪಂದೆ ನಿಕಲ್ಟು ಶೇರ್ ಮಲ್ತೊಂದುರ್ಲೆ ವಿಡಿಯೋ ಸ್ಕಿಪ್ ಮಲ್ಪಂದೆ ತೂಲೆ. ಯಾನು ಕೋಡೆ ಒಂದು ವಟಾನ ನನೆತ್ತಿದ್ದೆ ನೀರು ಪಾಡ್ದು ಇತ್ತೆ ನೀರು ಅರ್ತದಿಗೆ ತೊಂದಿನಿ ನಮ್ಮ ದುಮ್ನನಿ ನನೆತ್ತಿಯಡ ಎಡ್ಡೆಡ್ ಬೊದುಲುಂಡು ಎಡ್ಡೆ ನನೆ ಉಂಡು ಅಂಚದು ಬೇಗ ಬೇಯ್ಪುಂಡು ಇತ್ತು ನೀನು ಕುಕ್ಕರ್ಗೆ ಪಾಡ್ದಿಗೆ ತೊನ್ವೆ ಕುಕ್ಕರ್ ಪಾಡ್ದಿತ್ತೆ ಮೂಜಿ ಸಿಟ್ಟಿಟ್ಟು ಬೇಯ್ಪದ್ಗೆ ತೊನ್ವೆ ಬಟಾಟೆ ತಲೆನೆಕ್ ಪಾಡ್ದು ಜನ ಉಪ್ಪು ಪಾಡ್ದಿಜ್ಜಿ ಖಾಲಿ ನೀರಿಟ್ಟು ಬೇಯ್ಪದ್ಗೆ ತೊನ್ನೆನು ವಟಾನನು ಇಕ್ ಒಂಜಿ ಬಟಾಟೆ ಎತ್ತಲೆ ಬಟಾಟೆದ ಸೈಜ್ಲ ಮಲ್ಲಂಡು ಒಂಜೆ ಪಾಡೊಂದುಲ್ಲೆ ರಡ್ಡು ಟೊಮೆಟೊ ಒಂಜಿ ನೀರುಳ್ಳಿ ರಡ್ಡು ಕಾಯಿ ಮುಂಚಿ ದೀತೆನ್ನ ಕಟ್ ಮಲ್ತಿ ಓಡು ಇಂಚೆಡ್ ಮಸಾಲ ರೆಡಿ ಮಲ್ಪರೆ ಬ್ಯಾಡ್ಗೆ ಮುಂಚಿ ತಾರಾಯಿ ಮಂಜೊಲು ಬೊಕೊಂತೆ ಗರಂ ಮಸಾಲ ಚಕ್ಕೆ ಲವಂಗ ಏಲಕ್ಕಿ ಬೊಕ ಎಡ್ಡೆ ಮುಂಚಿ ಜೀರಿಗೆ ಕೊತ್ತಂಬರಿ ಈತೆ ಮಸಾಲ ನೆಲ್ಲ ಗ್ರೈಂಡ್ ಮಲ್ಪುಡು ಕಾಯಿ ಮುಂಚಿ ನೀರುಳ್ಳಿ ಟೊಮೆಟೊ ಮೂರ್ದು ದೀತೆನ ಬಟಾಟೆನ್ನ ಕಟ್ ಮಾಡ್ತು ನೀರಿಟ್ಟು ಪಾಡ್ದಿತ್ತೆ ಮೂಲು ಮಸಾಲ ಗ್ರೈಂಡ್ಲ ಆತನು ಮತ್ತೆ ಬಟಾಟೆ ದಗಸಿ ಮಲ್ಪರೆ ರೆಡಿ ಮಲ್ಪುಗ ಒಂಜಿ ತೋಪು ದೀತೆಯನ್ನು ಆ ತೋಪುಗೊಂತೆ ಇದೆ ತಾರೆದ ಎಣ್ಣೆ ಪಾಡೋಡು ರಡ್ಡೆಡು ಮೂಜಿ ಸ್ಪೂನ್ ದಾದ ಪಾಂಡಯ್ಯವು ಎಣ್ಣೆ ಚೂರು ಬೆಚ್ಚಾವಡು ಎಣ್ಣೆ ಬೆಚ್ಚಾತಿನಕ್ಕೆ ಸಾಸಿಮಿ ಪಾಡ್ವೇನು ಸಾಸಿಮಿ ಪಟ ಪಟ ಪಂದಾಯಿ ಬೊಕ್ಕ ಇತ್ತೇನೆಕ್ ಬೀರ್ ಸೊಪ್ಪು ಪಾಡ್ವೇನು ಬೇರ್ ಸೊಪ್ಪುಲ ಕಾಯ್ದಾಯಿ ಬೊಕ್ಕ ನೆಕ್ ಕಟ್ ಮಲ್ತಿತ್ತಿನ ಕಾಯಿ ಮುಂಚಿ ಬೊಕ್ಕ ನೀರುಳ್ಳಿ ಪಾಡೊಂದುಲ್ಲೆ ನೀರುಳ್ಳಿಲಾತೆ ಜಾಸ್ತಿ ಅದು ಫ್ರೈ ಆಪಿನ ಬೊಡ್ಚು ಒಂತೆ ಫ್ರೈ ಅಂಡೆ ಯಾವು ನೀರುಳ್ಳಿ ಫ್ರೈ ಆಗುമ്പോൾ ಇತ್ತುಂಡು ಇತ್ತನೆಕ್ ಟೊಮೆಟೊ ಪಾಡೊಂದುಲ್ಲೆನು ಇಂಚೂರ ನಿಕುಲು ಬಟಾಟೆ ಗಸಿ ಮಲ್ತುತ್ತುಲ್ಲೆ ಮಸ್ತ್ ಎಡ್ಡೆ ಟೇಸ್ಟ್ ಆಪುಂಡು ಪೂರ ಟ್ರೈ ಮಲ್ಪಲೆ ಉಂಚ ಮಲ್ತದ್ಲ ಇತ್ತೆ ನೀರುಳ್ಳಿ ಬೊಕ್ಕ ಟೊಮೆಟೊ ಅಂತೆ ಬಾಡೊಂದು ಬೈದು ಇತ್ತೆ ಶುಂಠಿ ಬೆಳ್ಳುಳ್ಳಿದ ಪೇಸ್ಟ್ ಒಂಜಿ ಸ್ಪೂನ್ ದಾತ ಶುಂಠಿ ಬೆಳ್ಳುಳ್ಳಿದ ಪೇಸ್ಟ್ ಎಲ್ಲ ಪಾಡುಂಡೆ ಅನ್ನಿಕ್ ಯಾನು ಬಟಾಟೆ ಬೇಯ್ಯಾರೆ ದೀತಿಜಿ ಅಂಚದ ಬಟಾಟೆ ನೆಕ್ಕಿ ಪಾಡ್ದು ಬೇಯ್ಪ ಒಂದುಲ್ಲೆ ಬಟಾಟೆ ಎಲ್ಲ ಪಾಡ್ವೆ ಅನ್ನಿಕ್ ಬಟಾಟೆ ಒಟ್ಟಾಣ ದೊಟ್ಟು ಬೇಯ್ಯಾರೆ ಪಾಂಡ ಬೇಗ ಬೇಯ್ತು ಪೋಪುಂಡು ಜಾಸ್ತಿ ಬೇಯ್ಪುಂಡು ಅದನ್ನು ಸಪರೇಟ್ ಅದು ಬೇಯ್ಪಾರೆ ನೆಕ್ ಪಾಡೊಂದುಲ್ಲೆ ಸರಿ ಮಿಕ್ಸ್ ಮಾಡ್ಬೇಕಂದಿನ ಯಾನು ಒಟ್ಟಾನಗ್ಲ ಉಪ್ಪು ಪಾಡ್ದಜಿ ಅಂಚದ ಉಪ್ಪು ಬಟಾಟೆ ಬೊಕ ಒಟ್ಟಾಣಗು ಮಾತ ಗ್ರೇವಿ ಮಲ್ಪನಿಗೆ ಒಟ್ಟುಗೆ ಅನ್ನಿಕ್ ರುಚಿಗೆ ಎತ್ಬೋದು ಅದು ಉಪ್ಪು ಪಾಡೊಂದುಲ್ಲೆ ಇತ್ತೆ ಒಟ್ಟನ ಬೇಯ್ಪ ಅದಿನೆಟ್ಟು ಒಂತೆ ನೀರುಂಡು ಅವೇನೆ ಪಾಡೊಂದುಲ್ಲೆ ನೆಕ್ಕೆ ಬೇತೆ ಎಕ್ಸ್ಟ್ರಾ ನೀರು ಪಾಡುಜಿ ಒಟ್ಟನ ಬೇಯ್ಪ ಅದು ಐಟು ಒರಿಜಿನ ನೀರ್ನು ನೆಕ್ ಪಾಡೊಂದುಲ್ಲೆನು ಬಟಾಟೆ ಒಂಜಿ ಕುದಿ ಬರೋಡು
ಅದ ಮುಟ್ಟ ನೆಕ್ ಬಾಯಿ ಮುಚ್ಚಿದ್ದು ಬಿಡ್ಪೇನು. ಇತ್ತೆ ಬಾಯಿಗೆ ಎತ್ತದು ತೂಪೆ ಒಂತೆ ಬೇಯೊಂದು ಬೈದುಂಡು ಇತ್ತೆ ಒಟ್ಟನೆಲ್ಲ ನೆಕ್ಕೆ ಪಾಡ್ವೇನು. ನೆಕ್ಕೆ ಪಾಡ್ದು ನನ್ನ ಸರಿ ಬೇಯ್ಪಾದ್ಗೆ ತುನ್ವೇನು. ನೆನವರ ಮಿಕ್ಸ್ ಮಲ್ತುನ್ವೆ. ಒಂದು ನುಪ್ಪುಂಡ್ರಿಗ್ಲೆ ಎಡ್ಡೆ ಹಾಪುಂಡು ಬೊಕ ಅಡ್ಡೆ ತಿಂಡ್ರಿಗೆ ಮಸ್ತ್ ಲಾಯ್ಕ್ ಹಾಪುಂಡು. ದೋಸೆ ಇಡ್ಲಿಗೆ ಮಸ್ತ್ ಎಡ್ಡೆ ಹಾಪುಂಡು. ಇತ್ತೆ ತೂಕೊಂದು ಸರಿ ಬೇಯ್ದುನಂದು ಸರಿಯಾದ ಬೇಯ್ದುಂಡು. ಇತ್ತೆ ಕಡಿದಿತ್ತಿನ ಮಸಾಲ ನೆಕ್ ಪಾಡ್ವೆ. ಒಗ್ಗರಣೆ ನಮ್ಮ ಸುರುಟೆ ಕೊರ್ದಿಪ್ಪುವ ಖಾಲಿ ಮಸಾಲ ಪಾಡ್ದು ಸರಿ ಕುದಿ ಬರ್ರೆ ಬಿಡೋಡು ನೀನು. ಕುದಿ ಬರೊಂದುಂಡು ಒಂತೆ ನೀರ್ಲ ಪಾಡುವೆ ಅನ್ನೆಕ್. ಇಂಚೆ ಇಪ್ಪೊಡು ಇದು ದಪ್ಪ ಇಪ್ಪೊಡು ಮಸ್ತ್ ದಪ್ಪಲ ಅಲ್ಪೊಡ್ಚು ಬೊಕ ಚಪ್ಪ ಇವಾಗ ಅಂತ ಮುದ್ದದ ಲೆಕ್ಕ ಹಾಪುಂಡು ಅಂಚಾವರೆ ಬಲ್ಲಿ ಇದು ಸರಿ ಕುದಿ ಬರೊಂದುಂಡು ತುಲೆ. 2 ಸರ್ತಿ ಇಂಚ ತಿರ್ಕ ಮಿಕ್ಸ್ ಮಲ್ಪಲೆ. ನಮ್ಮ ನೀರುಳ್ಳಿ ಪೂರ ಪಾಡ್ಯಡ ಒಂತೆ ಕುದಿ ಜಾಸ್ತಿ ಬರ್ಪೋಡು ಅದು ಎಡ್ಡೆ ಹಾಪುಂಡು. ಕಟ್ ಮಲ್ತಿದ್ನ ಕೊತ್ತಂಬರಿ ಸೊಪ್ಪು ಪಾಡ್ದು ಗ್ಯಾಸ್ ಆಫ್ ಮಲ್ಪೇನು. ರೆಡಿ ಆಯ್ತು ನೆನ್ನ ಬಟಾಟೆ ಗಸಿ. ಏನ್ ಮಲ್ದಿನ ಬಟಾಟೆ ಗಸಿ ರೆಸಿಪಿ ನಿಗಲೆ ಇಷ್ಟ ಆದಿಪ್ಪುಂದೆನ್ವೆ. ಇಷ್ಟ ಅಂಡ ಒಂಚೆ ಲೈಕ್ ಮಲ್ಪಲೆ ಕಮೆಂಟ್ ಮಲ್ಪಲೆ ಬೊಕ ಶೇರ್ಲ ಮಲ್ಪಲೆ ಸಬ್ಸ್ಕ್ರೈಬ್ ಮಲ್ಪಂದಂಗಳು ಸಬ್ಸ್ಕ್ರೈಬ್ ಮಲ್ಪಲೆ. ಓಕೆ ಬಾಯ್.